ನಮಸ್ತೆ. ಇನ್ನು ನನ್ನ ಅಜ್ಜಿಲ ಬೈದೆ ಎನ್ನ ಮಾಮನ ಮಗಲ್ನ ಬರ್ತ್ಡೇ ಒಂದು ಸೆಲೆಬ್ರೇಷನ್ ಮಾಡ್ತಾರೆ. ಅಲ್ಲ ಬರ್ತ್ಡೇ ಮಾಡಿ ಅಕ್ಟೋಬರ್ 4 ಇತ್ತಂದು. ಅವು ಆ ದಿನ ಸೆಲೆಬ್ರೇಟ್ ಮಾಡ್ತಾರೆ ಆಯ್ಜಿ ಪಂಡ ಮೂಲ ಇಲ್ಲ ಒಂಚೂರು ಪೂಜೆ ಇತ್ತಂದು. ಸೊ ಮಲ್ಪರೆಗ ಆಯ್ಜಿ ಅಂಚ ದಿನಿ ಸಂಡೆ ಐತೆ. ಸೊ ಮಲ್ತೊಂದುಲ್ಲ ಬುಕ್ಕದ ಪಂಡ ಎನ್ನ ಮಾಮನ ಮಗಲ ನಿಕ್ಲಿಕ್ಕೆ ತೊಚ್ಪಾವೆ ಇಡಲ್ಲ ಉಂದೆನ್ನ ಮಾಮನ ಮಗಲ್ ತನ್ವಿ ಪನ ಹಾಯ್ ಪನ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಇಂಚ ಕೈಟ್ ಬುಕ್ಕ ಅದೇ ಎನ್ನ ಲೆಕ್ಕಡಲೆ ಒಂಜಿ ಕೇಕ್ ಪಸ ಇದೆ ಅವೇ ನಂಜಿ ಕಟ್ಟಿಂಗ್ ಮಲ್ತದು ಬುಕ್ಕ ಅಲ್ಲೊಂಜಿ ಖುಷಿ ಇಟ್ಟಿತ್ತಂಡ ಎಂಕ್ಲು ಖುಷಿಯೇ ಅಂಚ ತುಕ್ಕ ಬೊಕ್ಕ ತಿಕ್ಕುವೆ ತೊಚ್ಪಾವೆ ಸೆಲೆಬ್ರೇಟ್ ಮಲ್ತಿನ.